ಉಂದು ಅಗೇಲ್ ಮಲ್ಪುನ ದುಂಬು ದಾದಪುರ ಮಲ್ಪುನ ಕಾರ್ಯಕ್ರಮನು ಯಾನ್ ತೋಯ್ಪವೊಂದುಲ್ಲೆ ಪಂಡ ನೆಕ್ ದುಂಬು ಯಾನ್ ಅಗೇಲ್ದ ಪಾಡ್ದಿತ್ತೆ. ಪ್ರತಿ ಸಂಕ್ರಾಂತಿದಾನಿ ಕತ್ತಲೆಗ್ ಅಗೇಲ್ಲ ಬೊಕ ಮಹಾವಿಷ್ಣು ದೇವಸ್ಥಾನಡ್ ಭಜನೆಲ ಆದುಪ್ಪುಂಡು. ಯಾನ್ ನೆಕ್ ದುಂಬು ಸತ್ಯರ ತೊಯ್ಪದಿತ್ತೆ ಅಂಚ ಅಗೇಲ್ ಮಲ್ಪುನೆನ್ ತೊಯ್ಪ. ಪಾಡ್ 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 ಸೋಮಗ್ ಪಜ್ಜಿರ ಪೆರೆನಗ ಒಂಜಿ ಎಲ್ಯ ಮುಯ್ಯರ್ದ ಕಿನ್ನಿದಿಗೆ ದಿತ್ತನು ಅವೇನು ಕೊನದವಲು ಬುಡ್ನಿ ಅತ್ತಿ. ಅಗೇಲ್ದ ಬಗ್ಗೆ ಯಾನ್ ಲಾಸ್ಟ್ ವೀಡಿಯೋಡ್ ಪಾಡ್ದಿತ್ತೆ. ಅಂಚಾನ ಅಗೇಲ್ ಮಲ್ಪುನೆನ್ ತೋಜಾವುಜಿ. ಐಕ್ ದುಂಬು ದಾದಪುರ ಮಲ್ಪುವೆರ್ ಫಸ್ಟ್ ನಮ್ಮ ದೇವೆರ್ನ ಕೈ ಮುಗಿದು ಅವರು ಪೂಜಾರ್ಲು ಉಲ್ಲೆರ್ ವಿಶ್ವನಾಥ ರೈ. ಅವೇನು ಬೊಕ ಕೋರಿಗ್ ಆರೈಕ್ ಒಂಚೂರು ನುಪ್ಪು ತಿನ್ಪದು, ನುಪ್ಪತ್ತು ಸಾರಿ ಅರಿ ತಿನ್ಪದು. ಐಟ್ ಬೊಕ ಐತ ತರೆ ಕೊಯ್ಪುಂಡು. ತೂಯರೆ ಒಂಥರ ಹಿಂಸೆ ಅಂದ್ ಆಪುಂಡು. ಆಂಡ ಅವು ದುಂಬುದ ಕಾಲೊಡ್ದು ನಡತೊಂದು ಬತ್ತಿನ ಆಚಾರ ಅವೇನು ಚೇಂಜ್ ಮಲ್ಪೆರೆಲ ಆಪುಜಿ. ಕೆಲವೊಂಜಿ ಆಚಾರ ವಿಚಾರ ನಮ ತೂಪಿನಗಲೇ ಒಂಜಿ ಮೂಢನಂಬಿಕೆ ಅಂದಾಂಡಲ ಒಂಜಿ ನಮ್ಮ ಕಲ್ಚರ್ ಅಂದೇ ಪನೊಲಿ. ಅವೆನ್ ನಮ್ಮ ದಾಲ ಮಲ್ಪೆರೆ ಆಪುಜಿ, ನಮ್ಮ ಚೇಂಜ್ ಮಲ್ಪೆರೆ ಆಪುಜಿ. ಮಲ್ತುಂಡ ದೈವದ ಕೋಪ ಗುರಿ ಆಪೆರ್ ಪೂರ ಪನ್ಪೆರ್. ಅಂಚ ಪೋಡಿಗೆ ಆನಗ ನಮ್ಮ ಇನ್ ಮಲ್ಪ ಮಲ್ಪೊಡು ಆಪುಂಡು. ಅಂಚ ಒಂದು ಅಗೇಲ್ ಸೇವೆ ಪಂಡ ದೇವಿಗೆ ಭಾರಿ ಪ್ರಿಯವಾಯಿನ ಸೇವೆ ಅಂದ್ ಮಾತ ದೇವಿನಕ್ಲೆಲ ನಿಕುಲು ತೂದುಪ್ಪರ್. ಪಣೋಲಿ ಬೈಲ್ದ ಕಲ್ಲುರ್ಟಿ ಬೇತೆ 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 ದೇವಿನಕ್ಲೆನ ಪಂಡ ಹೊಸಮ್ಮ ದೈವ ಪನ್ಪೆರ್, ಹೊಸ ಭೂತ ತುಳುಟು ಪನ್ಪುನು. ಮಹಾಂಕಾಳಿನ ನಿಂಜಿ ಅವತಾರ ತುಲೆ ಮುಲು ಕೋರಿದ ತರೆ ಕೊಯ್ದಾಂಡ್ ಅವೆನ್ ಐಟ್ ಬೊಕ್ಕ ಅಂಚಿ ಒಯ್ತ ದಕ್ಕುನು ದಕ್ಕುನು ಪಂಡ ಅಂಚಿ ದಕ್ಕುನು ಬೊಕ್ಕ ಅವೆನ್ ದೆತ್ತೊಂದು ಪೋಯೆರಂಡು. ಪಂಡ ಅವು ಎಂಚ ಬೂರುಂಡು ಪನ್ಪುನ ಎಲ್ಲೊಂಜಿ ಶಕುನ ತೂಯೆರಂಡು. ಪಂಡ ಕೈ ಕಾರ್ ಕುತ್ತ ಮಲ್ತ್ ಮಲ್ಪೆರೆ ಬಲ್ಲಿಗೆ ಕಾರ್ ಕುತ್ತ ಮಲ್ತದು ಬೂರುಂದು ಪಂಡ ಕುಡ ಅವು ಅಗೆಲ್ ಕೇನೊಂದುಂಡು ಲೆಕ್ಕ ಪನ್ಪೆರ್ ಪೂರ ಹಿರಿಯಕ್ಲ್ನ ಇಂದು. ಅಂಚ ಉಂದೆನ್ ತೂಯೆರೆ ಒಂಥರ ಆಪುಂಡು. ಆಂಡ ದಾನೆ ಮಲ್ಪುನು, ನಿಕುಲು ಎಂಚ ಎಂಚ ಆಚಾರ ತೋಜಾವುಂಡು ಉಲ್ಲೈನ ಮಾತ್ರ. ಉಂದು ಪೂರ ಕಡೆಟ್ಲ ಇಂಚನೆ ಮಲ್ಪುಂಡು ತೋಜುಂಡು. ಬಹುಶಃ ಫಸ್ಟ್ ಅವು ಯಾರ ತರೆನ್ ಪೂರ ಅವ್ಲು ದೀದ್ ಪ್ರಾರ್ಥನೆ ಮಲ್ತೊನುವೆರ್. ನೆಕ್ಸ್ಟ್ ಐನ್ ಕೊನೊದು ಬೊಕ್ಕ ಅಕುಲು ಬೇಲೆದಕುಲು ಐನ್ ಮಲ್ಪುವೆರ್, ಕೈಪ್ ಮಲ್ಪುನು. ಐಡ್ದ್ ಬೊಕ್ಕ ಅವೆನ್ ಬಳಸುನು. ಅವೆನ್ ಪೂರ ಮಲ್ತದ್ ಬೊಕ್ಕ ಐಕ್ ಪೂರ ನೀರು ಪೂರ ತಲ್ಪೆರೆ ಉಂಡು ಪಂಡ ಅವೆನ್ ಶುದ್ಧ ಮಲ್ಪೆರೆ. ಅಂಚ ಅವು ಕೆಲವು ಸರ್ತಿ ಕಾರ್ ಗುತ್ತಾಂಡ್ ಬೊಕ್ಕ ಸರಿ ಬೂರುಂಡು. ತುಲೆ ಪೂರ ಕೊನೊವೊಂದುಲ್ಲೆರ್ ಉಂದೆನ್. ಬೊಕ್ಕ ಅಕುಲು ಅವೆನ್ ಉಂದು ಮಲ್ಪುವೆರ್ ಪಂಡ ಬೆಚ್ಚ ನೀರ್ಡ್ ಪೂರ ಪಾಡ್ದ್ ಮುಲ್ತದ ಅಡಿಗೆದ ಪ್ರಿಪರೇಷನ್ ಆವೊಂದುಂಡು. ಯಾನ್ ಅಡಿಗೆ ಪೂರ ಆಯಿನೆನ್ ಬಲಸುನೆನ್ ಮಾತ್ರ ತೊಯ್ಪಾದೆನ್. ಅಂಚ ನೆನ್ ತೊಯ್ಪಾದಿತ್ತಿಜಿ. ಐಕ್ ಪೂರ ತೊಯ್ಪಾವೊಂದುಲ್ಲೆ. ಅವು ಪೂರ ನುಪ್ಪು ಉಂದು ಬೆಚ್ಚ ನೀರು ಕಾಯೆರೆ ದೀಪೆರ್. ಬೊಕ್ಕ ಇತ್ತೆ ಪೂರ ಬೆಚ್ಚ ನೀರಿಗೆ ಮುರ್ಕದ ಐತ ಚೋಲಿ ಪೂರ ದೆಪ್ಪೆರೆ ಸುಯಿ ಪೂರ ದೆಪ್ಪೆರೆ ಸುಲಭ ಆಪುಂಡು. ಅಂಚ ಪೂರ ಟೈಮ್ಲ ಉಪ್ಪುಜಿ. ಬನ್ನಗಲ ಪೂರ ಲೇಟ್ ಆಂಡ ಬೊಕ್ಕ ಕತ್ತಲೆಗ್ಲ ಪೂರ ಮಸ್ತ್ ಲೇಟ್ ಆಪುಂಡು. ಐಕ್ ಪೂರ ಬೇಗ ಬೇಗ ಅವೆನ್ ಬೆಚ್ಚ ನೀರಿಗೆ ಪಾಡ್ದು ಮಲ್ಪುವೆರ್. ಐಕ್ ಪೂರ ದಾಲ ಮಲ್ಲ ಶಾಸ್ತ್ರ ಇಜ್ಜಿ. ಕೆಲವೊಂದು ಶಾಸ್ತ್ರ ನಮ್ಮ ತಿದ್ದು ಬಡ್ಲೆ ಮಲ್ತೊಂದು ಬರ್ಪೆರ್. ಸುಲಭ ಈಸಿ ಸಂಪ್ರದಾಯ ಪನ್ಪೆರ್ ಅಂಚ. ಮೂಲದಲ್ಲಿ ನುಪ್ಪು ಬೇಯ್ಪವನು, ನುಪ್ಪುಗು ಅರಿ ಒಂಜಿ ಸೇರು ಪಂಡ ಪ್ರತಿಯೊಂಜಿ ಅಗೇಲಿಡ್ಲ ಒಂಜಿ ಸೇರ ಅರಿ ಕೊರೊಡು. ಬೊಕ್ಕ ಕೋರಿ ಐಡ್ದ್ ಬೊಕ್ಕ ಐತ ಸಾಮಾನು ಪೂರ ನಮ ದೆತ್ತೊಂಡು ಒಂಜಿ 500 ರೂಪಾಯಿ ಮುಲ್ಪದ ಪೂರ ಉಂದು ಮಲ್ಪುವೆರ್. ಫಿಕ್ಸೆಡ್ ರೇಟ್ ಒಂಜಿ ಪಂಡ ಅವ್ಲು ಬೊಕ್ಕ ಅಕ್ಲೆಗ್ ಪೂರ ಕಾಸು ಕೊರೊಡತ್ತೆ ಐಕ್ ಬೋಡಾದ್. ಅಂಚ ಅವೆನ್ ತೂಲೆ ಮಲ್ತೊಂದುಲ್ಲೆ. ಮೈನ್ ಬೊಕ್ಕೊರಿ ಪೂಜಾರಿ ಬರೊಂದುಲ್ಲೆರ್. ಉಂದು ಕತ್ತಲೆದಲೆ ಕತ್ತಲೆಗ್ ಅಗೆ ಉಂದು ಇತ್ತೆ ಬಯ್ಯದ ಪೊರ್ತುಗು ಅವೆನ್ ಮಲ್ಪುನು. ಒಂಜಿ ಐನ್ ಐನರೆ 6 ಗಂಟೆದಲೆ ಮಲ್ಪುನು. ಬೊಕ್ಕ ಅಕುಲು ಅಡಿಗೆ ಮಲ್ತೊಂದು ಉಪ್ಪುವೆರ್. ಐಟ್ ಬೊಕ್ಕ ಕತ್ತಲೆ ಮಹಾವಿಷ್ಣು ದೇವಸ್ಥಾನಡ್ ಭಜನೆ ಯಾನ್ ತೊಯ್ಪದಿತ್ತೆ ನಿಕ್ಲೆ ಭಜನೆ ಆಪುನೆನ್. ಅಂಚ ಭಜನೆ ಪೂರ ತೋಜುಂಡು. ಭಜನೆ ಪೂರ ಆದ್ ಆತುಂಡು ಪೂರ ಮಾತೆರ್ಲ ಪೋತೆರ್ ತಿರ್ತ್. ಇತ್ತೆ ಉಂದು ಮಿತ್ತ್ ಮಹಾವಿಷ್ಣು ದೇವಸ್ಥಾನ, ತಿರ್ತ್ ಹೊಸಮ್ಮ ದೇವಸ್ಥಾನ ದೇವಸ್ಥಾನ. ಮೂಲು ಪೂರ ಬಲಸುದು ಇಂದ್ ಬಳಸದ್ ಆತುಂಡು. ಐಡ್ದ್ ಬೊಕ್ಕ ಐಕ್ ಪ್ರಾರ್ಥನೆ ಮಲ್ತುದು ಬೊಕ್ಕ ಮಾತೆರ್ಲ ಪಿರ ತಿರ್ಗುದು ಉಪ್ಪುಂಡು. ಉಂದು ಬಳಸದ್ ಆಯಿನೆಡ್ದ್ ಬೊಕ್ಕ ದೆತ್ತುದಾಂಡ್. ಯಾನ್ ಐನ್ ಬಳಸುನೆನ್ ಪೂರ ತೊಯ್ಪಾದಿಜಿ. ದುಂಬು ಸರ್ತಿಡ್ ತೊಯ್ಪಾದೆ. ಅಂಚ ಪೂರ ಬಳಸದ್ ಆಯಿನೆಡ್ದ್ ಬೊಕ್ಕ ಐನ್ ಪೂರ ಪತೊಂದು ಪೋಪುಂಡು. ಬೊಕ್ಕ ಬತ್ತಿನಕ್ಲೆ ಪೂರ ಐನ್ ಪ್ರಸಾದ ರೂಪೊಡು ಕೊರ್ಪುಂಡು. ಕೆಲವರು ಅಗೆಲ್ದ ಪೂರ ಇತ್ತಿನ ಪಂಡ ಶಕುನ ತೂಯರ್ಲ ಪೂರ ಉಪ್ಪುಂಡು. ಅವೆನ್ ಯಾನ್ ಪೋ ಐಟ್ ತೊಯ್ಪದೆ ತುಲೆ ಬೊಕ್ಕ ಶುದ್ಧ ಮಲ್ಪುನು ಅವೆನ್ ಪೂರ ಅಲ್ತ್ ದೆತ್ತುದು. ದಾಯೆ ದೇವಿ ಪಂಡ ದೇವಿದಲ ಉಂದು ಕೋರಿ ತಿನ್ಪುಜೆರ್ ಅತ್ತ. ಐಡ್ದ್ ಬೊಕ್ಕ ಒಂಜಿ ಪೂಜೆ ದೇವಿನ ಗಣಕುಲೆನ್ ನಮ್ಮ ಪ್ರೀತಿ ಮಲ್ತನಗೆ ದೇವಿಗ್ಲ ತೃಪ್ತಿ ಆಪುಂಡಿಗೆ ಅಂಚಂದ್ ಪನ್ಪೆರ್. ಐಕ್ ಬೋಡಾದ್ ಅಗೆಲ್ ಸೇವೆ ಅಗೆಲ್ ಆದ್ ಐನೆಡ್ದ್ ಬೊಕ್ಕ ಅವ್ಲು ಪ್ರಸಾದ ಆರೇ ಪೂಜಾರ್ರೆ ಕೊರ್ಪೆರ್. ದೇವೆರೆ ಪೂರ ಕೈ ಮುಗಿದು ಆರೇ ಮೂಲು ಭಟ್ರತ್ತ ಪೂಜೆ ಮಲ್ಪುನ ಆರೇ ಪೂಜೆ ಮಲ್ಪುವೆರ್. ಉಂದು ತೂಲೆ ನಮ್ಮ ಬಿಲ್ಲು ಕೆರ್ತ್ ಪಾಡ್ದಿನಿ ಎಲಿನ್. ಎಲಿಕುಲು ಒಂತೆ ದಿಂಜಿದ್ ಪೋತಾವ ಚೆಪ್ಪುದ ರಾಶಿ ಪೂರ ಬರ್ಪ. ಅವೆನ್ ಅವು ತಿನ್ಪುಜಿ, ಅವು ಗೊಬ್ಬುನು ಮಾತ್ರ. ಅವ್ನು ಕೆರ್ದ್ ಪಾಡ್ದಿನಿ. ಒಂಜಿ ಉಪಕಾರ ಕೆರ್ದಲ್ನ ಪಾಡುಂಡತ್ತ. ಬೊಕ ಇತ್ತೆ ಅವೆನ್ ಕೊನೊದು ಆನಗ ಜೋರು ಮಲ್ತೊಂದುಂಡು ಎನ್ನ ಎನ್ನ ಅಂದ್ ಪಂಡುದು ತೂಲೆ ಅವೆನ್ ಪತೊಂದು ಪೋಪುಂಡು ಇತ್ತೆ ಅವು ಪತೊಂದು ಪೋದು ಅವ್ಲು ದಕ್ಕದಿತ್ತುಂಡು ಬೊಕ ಅವೆನ್ ದಕ್ಕಿನಿ ಅವು ಇಜಿಂಡ ವಾಸನೆ ಆಪುಂಡತೆ ಬೊಕ ಐಕ್ ಬೋಡಾದ್ ತೂಲೆ ಇತ್ತೆ ಕೂಲ್ಡ್ ತುಚ್ಚೊಂದು ಪತೊಂದು ಪೋಪುಂಡು ಐಕ್ ಗೊಬ್ಬುನ ಮಾತ್ರ ಬೇತೆ ದಾಲ ಇಜ್ಜಿ ವಾ ಪುಚ್ಚೆಂದ್ ಅರ್ಥ ಆಪುಜಿ ಎಂಕ್ ಮೂಲು ಅವು ತಿನ್ಪಿನ ಇಜ್ಜಿ ಇಜ್ಜಿಂಡ ಪುಚ್ಚೆಲೆ ಪೂರ ಈ ಎಲಿ ಗಿಲಿ ಪೂರ ತಿನ್ಪುನು ಮಸ್ತ್ ಉಪ್ಪುಂಡು ಎಕ್ಕಲೆ ಪೂರ ಅವೆನ್ ಪೂರ ತಿನ್ಪಿನ ಇಜ್ಜಿ ಬೊಕ ಮಾಸ ತಿನ್ಪುನ ಪೂರ ಎಲು ಮುಳ್ಳು ಪೂರ ತಿನ್ಪುಜಿ ಐತ ಮಾಸನೇ ಆವಡ್ ಐಕ್ ಅಭ್ಯಾಸ ಆದ್ ಪೋತುಂಡು ಅಂಚ ತೂಲೆ ಪತೊಂದು ಬಲಿಪುವೆ ಇತ್ತೆ ಪಿರ ಪಿದಾಯಿ ಬೊಕ ಅವ್ಲು ಪಾಡ್ದಿತ್ತುಂಡು ಬೊಕ ಅವೆನ್ ದಕ್ಕಿನಿ ಉಂದು ತೂಲೆ ನಮ್ಮ ದೈಕುಲು ಕಂಗದ ದೈಕುಲು ನಡ್ರೆ ಪೂರ ಮಲ್ತಿತ್ತುಂಡು ಪ್ಲ್ಯಾಂಟ್ ಉಂದು ಮಲ್ತುದಿತ್ತ ಉಂದು ಉಂದು ಬಪ್ಪೆ ಪಾಡ್ನು ಪನ್ಪೆರ್ ನೆನ್ ಪಂಡ ಎಲ್ಯ ಎಲ್ಯ ದೈಕುಲೆನ್ ಉಂದು ನೆಟ್ಟ್ ತೊಟ್ಟೆಡ್ ದಿಂಜಾದ್ ಪಂಡ ಈಟ್ ಪೂರ ಪಾಡೊಡು ಐಕ್ ಒಂತೆ ಗೊಬ್ಬರ ಸುಡು ಮಣ್ಣು ಪೂರ ಪಾಡ್ದ್ ಐಟ್ ದೈ ದೀಪುನು ಅವೆನ್ ಇತ್ತೆ ನಡೊಂದುಲ್ಲೆರ್ ಎಂಕುಲು ಪಂಡ ದುಂಬು ಏನಾರ ತೊಯ್ಪದಿತ್ತೆ ಅತ್ತ ನೆನ್ ದೈ ತೋಡ್ ಸಾರಿ ಮಿನಿ ಹಿಟಾಚಿಡ್ ಗುಂಡಿ ಮಲ್ಪುನೆನ್ I ಆ ಗುಂಡಿಡ್ ಇತ್ತೆ ದೈ ನಡ್ಪುನು ಪಂಡ ಲೇಟ್ ಆಂಡ್ ಎಂಕುಲು ನಡ್ಪುನು ಸೋಣ ಪನ್ಪೆರ್ ಸೋಣ ತಿಂಗಳು ಪಂಡ ಆಗಸ್ಟ್ ತಿಂಗಳ್ಡ್ ನಡೊಡಿತ್ತುಂಡು ಆಂಡ ಮಸ್ತ್ ಬರ್ಸ ಬರೊಂದಿತ್ತುಂಡು ಅತೆ ಅಂಚ ನಡ್ರೆ ಪೂರ ಆತಿಜಿ ಮುಲ್ಪದ ಅಪ್ಪಿಲ ಹುಷಾಲಾಯಿನ ದೈನ್ ದೆತ್ತೊಂದುಲ್ಲೆರ್ ಮಸ್ತ್ ಬೇರ್ ಬೈದುಂಡು ಒಂಜಿ ಯಾನ್ಲ ದೆಪ್ಪಿಯರೆ ತೂಯ ಎಂಕ್ ಬಾರಿ ಕಷ್ಟ ಉಂಡು ದೆಪ್ಪಿಯರ್ನೆ ಅಕುಲು ಬಾರಿ ಈಸಿ ದೆತ್ತೊಂದುಲ್ಲೆರಪ್ಪ ದೈ ಮಾತ್ರ ಪೊರ್ಲುಂಡು ಬಾರಿ ಶೋಕು ಮಲ್ಲೆ ಆತುಂಡು ಮಸ್ತ್ ಅವಿನಿ ಯಾನ್ ಎಂಚ ನಡ್ಪುನು ತೋಯಿಪವೆ ಪಂಡ ಎಂಕುಲು ಗುಂಡಿ ದುಂಬೆ ದೆತ್ತಿತ್ತ ಆಂಡ ಅವು ಕುಡ ಗುಂಡಿನ್ ಕುಡೊರ ದೆಪ್ಪೊಡಾಂಡ್ ದಾಯೆ ಪಂಡ ಅವು ಪೂರ ನೀರು ದಿಂಜಿದ್ ಐಟ್ ಮಣ್ಣು ಪೂರ ಬೂರ್ದು ಬಲ್ಲೆ ಪೂರ ಆದಿತ್ತುಂಡು ಬಲ್ಲೆಲ ದೆಪ್ಪವೊಂದುಂಡು ಅವ್ಲು ಬಲ್ಲೆ ನಿಕುಲು ಶಬ್ದ ಕೇನು ಅವು ನೆತ್ತ ಗ್ರಾಸ್ ಕಟ್ಟರ್ದ ಅವು ಐತಲ್ ತೊಟ್ಟೆದೊಲಯಿ ದೈ ದೀಪುಂಡತ್ತ ಸಾರಿ ಯಾನ್ ದೈ ದೀಪುಂಡು ಎಲ್ಲೆಲ್ಲ ನಮ್ಮ ಬಜ್ಜೈನೆ ದೀಪುನು ನಮ್ಮ ತೋಟದ ಬಜ್ಜೈನೆ ದೀದ್ ಉಂದು ಮಲ್ತಿನಿ ಆ ಮಸ್ತ್ ಲಾಯ್ಕ್ ಬೈದಿತ್ತುಂಡು ಮಾತ್ರ ಉಂದು ಇತ್ತೆ ಮಲ್ಲೆ ಆಂಡ್ ಅತೆ ನೆಡ್ದ್ ಎಲ್ಲಿಪ್ಪುನಗನೆ ಒಂಜಿ ದೀವೊಡಿತ್ತುಂಡು ಆಂಡ ಮಲ್ಲೆ ಇಜ್ಜಿ ಇತ್ತೆ ಪಂಡ ಲೇಟ್ ಆಂಡಲ ಬೊಕ ಬರ್ಸ ನನಲ ಬರ್ಸ ಬುಡ್ಪುಂಡು ಪಂಡ್ರೆ ಆಪುಜಿ. ನಮ ಈ ಪ್ಲಾಂಟೇಶನ್ ಪೂರ ಕನಪುನೆಡ್ದ್ ನಮ್ಮ ಇಲ್ಲಡೆ ನಮ ದೈ ದೀವೊಲಿ ಪಂಡ ತೊಟ್ಟೆ ಪೂರ ಪತೊಂದಿತ್ತಿನಾಂಡ್ ಬೊಕ ನಂಕ್ ಅಸಲ್ಲ ಕಮ್ಮಿ ಆಪುಂಡು ದಾಯೆ ಪಂಡ ನಮ್ಮನೆ ಬಜ್ಜೈ ಆಯಿನೆಡ್ದಾರ ಮಲ್ಲ ರೇಟ್ ಆಪುಜಿ ನಮಕ್ ಅಂಗಡಿಡ್ ಈ ಪ್ಲಾಂಟೇಶನ್ ಡ್ದ್ ಪತ್ತೊಂದು 35 40 ರೂಪಾಯಿಲ ದೆತ್ತೊನುವೆರ್ ಒಂಜೊಂಜಿ ತೊಟ್ಟೆದ ದೈಕ್ ಅವ್ಲ ಎಡ್ಡೆ ಉಪ್ಪುಂಡು ಪಂಡ್ರೆ ಆಪುಜಿ ನಮ ಅವೆನಕ್ಲು ನಂಕ್ ಗಾಡಿಡ್ ಪತೊಂದು ಬನ್ನಗ ಅವು ದಾದಲ್ಲ ಹಾಳಾದ್ ಪೋಪುಂಡು ಏತಲ ಒಂಜಿ ಮಸ್ತ್ ಹಾಳಾದ್ ಪೋಪುಂಡು ಅಂಚ ನಮನೆ ಮೂಲು ಮಲ್ತುಂಡ ರಗಳೆ ಇಜ್ಜಿ ಉಂದು ಇತ್ತೆ ನಮನೆ ಮಲ್ತಿನ ದೈ ಅಂಚ ಮಲ್ತಿನ ನಮ ನಡು ನಡೊಂದುಲ್ಲ ಅತ ಅವು ದಾಯೆ ಪಂಡ ಮೂಲು ತಂಪತ ಅವ್ಲು ದೊಂಬುಗು ಒಂತೆ ಲಕ್ಕುದುಪ್ಪು. ಮುಲ್ಪ ತೂಲೆ ಗುಂಡಿ ಅಪಂಡ ಕುಡ ಐನ್ ಗುಂಡಿ ಮಲ್ತಿನಿ ಐಟ್ ಪೂರ ಮಣ್ಣು ದಿಂಜಿದ್ ಬಲ್ಲೆ ಪೂರ ಇತ್ತುಂಡು ಅವೆನ್ ದೆತ್ತ್ ಬೊಕ ಐಕ್ ಅಡ್ಡ ಕಟ್ಟಾದ್ಲೆ ಒಂಜಿ ಕಟ್ಟು ಕೊರೊಡು ದಾಯೆ ಪಂಡ ನೀರು ಮೀನ್ ಎರ್ಕಂಡ ಬೊಕ ದೈ ಪೂರ ಸೈಪುಂಡು ಐಕ್ ಗುಂಡಿಡ್ ಎರ್ಕೆರೆ ಬಲ್ಲಿ ಅತ್ತ ಐಕ್ ಬೋಡಾದ್ ಅಲ್ಪ ನಡು ನಡುಟು ಒಂಜೊಂಜಿ ಕಟ್ಟು ಕೊರ್ಪುಂಡು ಅವು ಅಂಚ ಕೊರ್ಂಡ ಐತ ಗುಂಡಿಡ್ ನೀರು ದಿಂಜುಜಿ ನನ ಒಂಜಿ ವೇಳೆ ಬರ್ಸ ಬತ್ತುಂಡಲ ಆ ನೆಟ್ಟ್ ನೀರು ಪೋಪುಂಡು ತೂಲೆ ಮೂಲು ನಡೊಂದುಲ್ಲೆರ್ ನಡ್ಪುನಿ ಎಂಚ ಪಂಡಂಡ ಐತ ತೊಟ್ಟೆಡ್ದ್ ತೊಟ್ಟೆನ್ ದೆತ್ತುಂಡ ಖಾಲಿ ಬೊಕ ಮಣ್ಣು ಸಮೇತ ಅವೆನ್ ಆ ಗುಂಡಿಡ್ ದೀಪುನು ತೂಲೆ ಅವ್ಲೊಂಜಿ ಎಲ್ಯ ಗುಂಡಿ ಮಲ್ತುದೆರ್ ಐತ ಉಲಾಯಿ ದೀದ್ ಬೊಕ ಮಣ್ಣು ಮುಚ್ಚುನು ಬೊಕ ಐತ ಮಿತ್ತ್ ಪಜೀರ್ ದಾದನ ತಪ್ಪು ಪೂರ ಇತ್ತುಂಡ ಪಾಡ್ದ್ ಬುಂಡ ಆಂಡ್ ನಡ್ಪುನ ಬಾರಿ ಬಾರಿ ಈಜಿ ಪಂಡ ಈ ಗುಂಡಿ ದೆಪ್ಪುನನೆ ಒಂತೆ ಮಲ್ಲ ಕಷ್ಟ ಐಟ್ ಕುಡ ರಡ್ಡನೆ ಸರ್ತಿ ಮಲ್ಪೊಡತ್ತ ಅಂದ್ ಮೂಲು ದೆತ್ತೊಂದುಲ್ಲೆರ್ ಅಕುಲು ದೆಪ್ಪುನು ನಡ್ಪುನು ಒಂತೆ ಅವ್ವೆ ಬೇಲೆ ಆಪುಂಡು ಇತ್ತೆ ಎಂಕ್ಲೆಗ್ ರಡ್ಡ್ ರಡ್ಡ್ ಬೇಲೆ ಆಯಿಲೆಕ ಆಂಡ್. ಮಿನಿ ಹಿಟಾಚಿಡ್ ಗುಂಡಿ ಮಲ್ಪುನಗಲ ಎಂಕ್ಲ ಪೈಪ್ ಲೈನ್ ಕೆಲವು ಕಟ್ ಆದಿತ್ತುಂಡು ಅಂಚ ಬೊಕ ಅವಿನ ಅಡೆಗ್ ಉಂತಾಯಿನಿ ಜಾಸ್ತಿ ಎಂಕ್ಲು ಗುಂಡಿ ದೆಪ್ಪದಿಜಿ ನನೊತ್ತ ಅಜ್ಪೇಲ್ ಉಪ್ಪೊಡಾತೆ ಇತ್ತೆ ಮೊಕುಲು ಉಂದು ಮಲ್ಪುನಗಲ ಒಂತೆ ಪೈಪ್ ಕಟ್ ಆಂಡ್ ಅವು ದಾಯೆ ಪಂಡ ಒಂತೆ ಮಣ್ಣುದ ಅಡಿಟ್ ಪಾಡ್ದೆರ್ ಅತ ಆ ತಿರ್ತುದ ಒಂಜಿ ಕಟ್ಟ ಕೊರ್ನಗ ಅವು ಬಹುಶಃ ಪೈಪ್ ಅಡ್ಡ ತಿಕ್ಕುಂಡು ತೂಲೆ ಅವು ಗೊತ್ತಾತಿಜಿ ಅಂಚ ಕೆಲವು ಪೈಪ್ ಕಟ್ ಆಂಡ್ ಪನೊಂದು ಇತ್ತೆರ್ ಒಟ್ಟು ಪೂರ ಲಾಸೇ ಆಪುಂಡು ಒಂತೆ ಜಾಸ್ತಿ ಕೃಷಿ ಬನ್ನಗ ಅಂಚನೆ ಇತ್ತೆ ಪೂರಲ ಲಾಭನೇ ಬರ್ಪುಂಡು ಅಂದ್ ಪಂಡ್ರೆ ಆಪುಜಿ ಕುಡ ನನ ದಾದ ಪೂರ ಈ ಬರ್ಸದ ಉಪದ್ರ ಅವು ಉಂದು ಪೂರ ಆನಗ ಒಟ್ಟು ಪೂರಲ ಉಪದ್ರಲು ಪಂಡ ಮಸ್ತ್ ದೈ ಪೋದಿತ್ತುಂಡು ಕರಿ ಸರ್ತಿದ ಬರ್ಸೊಗ್ಲ ಬೊಕ ಗಾಳಿಗ್ ಪೂರ ಅಂಚ ಐತ ಇಡೆ ದೈಂದ್ ಪಂಡ್ರೆ ಆಪುಜಿ ಆ ಪೋತಿನ ಅಡೆಗ್ಲ ಪೂರ ನಡ್ತ್ ನಡೊಂದುಲ್ಲ ಉಂದು ಇಡೆ ದೈಂದ್ ಅತ್ತ್ ಅವ್ಲು ಪೋತುಂಡತೆ ಮಸ್ತ್ ಅಂಚ ಅವಿಟ್ ನಡೊಂದುಲ್ಲ ನಡು ನಡುಟ್ ದೀಂಡ ಅವು ಇಡೆ ದೈಂದ್ ಆಪುಂಡು ಅತೆ ಉಂದು ಇಡೆ ದೈ ಇತ್ತಲತ್ತ್ ಮಸ್ತ್ ಪೋಯಿನಡೆಗ್ ದೀಲೆಕ ಆತುಂಡು ಒಂತೆ ನಡು ನಡುಟ್ ದೈಲ ಉಂಡು ತೂಲೆ ಅಂಚ. ದೈ ನಡ್ದಾಯಿನೆಡ್ದ್ ಬೊಕ್ಕ ಐಕ್ ಅವ್ತುಲೆ ಅವ್ಲು ಇತ್ತಿನ ಕಜವು ಪಜಿರ್ ಬೊಕ ತಪ್ಪು ಪೂರ ದೀದ್ ಅವೆನ್ ದೈಕ್ ಪಾಡುನು ಅವ್ ಬೊಕ ಅವು ಕುರಿ ದೈಕ್ ಒಂಜಿ ಗೊಬ್ಬರದ ಲೆಕ ಆಪುಂಡು. ಇತ್ತೆ ಸ್ಟಾರ್ಟಿಂಗ್ ಆತೆ ಬೊಕ ಗೊಬ್ಬರ ಪಾಡ್ರೆ ಉಂಡು ಪಂಡ ಉಂದು ಸೂಂಟನ್ ಪೂರ ಪಾಡ್ರೆ ಉಂಡು ಐಕ್. ಇತ್ತೆ ಸದ್ಯಗ್ ಈತೆ ಪಾಡ್ದ್ ಪಂಡ ಅಕುಲು ಆ ಕಜವುಲೆನ್ ಅವು ಮಿತ್ತೆ ಉಪ್ಪುಂಡತೆ ನೆತ್ತ ಕಂಗ್ದ ಸೋಗೆ ಪೂರ ಉಪ್ಪುಂಡು ಬೊಕ ಪಜಿರ್ ಕೆತ್ತುದು ಪಾಡ್ದಿನಲ ಉಂಡು ಐತ ಮುದೆಲ್ಡ್ ಪೂರ ಅವ್ಲು ಗ್ರಾಸ್ ಕಟ್ಟರ್ ಪೂರ ದೆತ್ತಿನ ಪೂರ ಉಂಡತೆ ಅವು ಅಡೆಗ್ ಕುರಿದುಂಡು ಮಾರ್ರೆ ಆನಿರ್ದಿಂಚಿ ದೆತ್ತೊಂದುಂಡತೆ ಅಂಚ ಕುರಿದುಂಡು ಅವು ಕುರಿದಿನನೆ ಎಡ್ಡೆ ಆತು. ಮುಲ್ಪ ಒಂಜಿ ತೂಲೆ ಬಜ್ಜೈ ಬೂರ್ದು ಕೊಡಿತಿನ ದೈ ಬಾರಿ ಪೊರ್ಲುಂಡು ತೂಲೆ ಏತ್ ಶೋಕುಂಡು ನಡ್ತಿನ ದೈಡ್ದ್ ಶೋಕುಂಡು ತೂಲೆ ಸಾಧಾರಣ ಪೂರ ದೈ ನಡೊಂದು ಆಂಡ್ ಪೂರ್ತಿ ಆತಿಜಿ ಒಂತೆ ಅರ್ಧಗ್ ಅರ್ಧ ನಡ್ದಾಂಡ್ ನಲ್ಲ ಅರ್ಧ ಜಾಸ್ತಿ ಉಂಡು ನಡರೆ. ಮೊಕುಲು ಅವೆನ್ ಪಾಡೊಂದುಲ್ಲೆರ್ ಅವ್ವೆ ಪಜಿರ್ ಪೂರ ಬೊಕ ಇಂಚಿನ ಪೂರ ತಪ್ಪುಲ ದೀಂಡ ಅರ್ಜೆಂಟ್ ಗ್ ಬೇತೆ ಅವ್ಲೆ ಕೈತಲ್ ಇತ್ತ್ಂಡ ತಪ್ಪುಲ ದೀವೊಲಿ ಈ ಸೊಗೆಲ ಪೂರ ಪಾಡ್ದ್ ಉಂಡ ಐಕ್ ಬಾರಿ ಶೋಕುದ ಈಟ್ ತೂಯರತ್ತ ಬಂಧುಲೆ ಎಂಕಲ್ನ ಕೃಷಿ ಎಂಚ ಉಂಡು ದಯಮಲ್ತ್ ಕಮೆಂಟ್ ಡ್ ಪನ್ಲೆ ಅಂಚನೆ ನಿಕುಲ್ಲ ಇಂಚನೆ ದೈ ನಡ್ಪುನ ದಯಮಲ್ತ್ ಪನ್ಲೆ ಕೆಲವರೆಗ್ ಗೊತ್ತುಪ್ಪು ಪಂಡ ಹಳ್ಳಿದಕ್ಲೆನ ಒಂಜಿ ಕೃಷಿತ ಬಗ್ಗೆ ಅನುಭವ ಉಪ್ಪುಂಡತೆ ದಾದ ಇತ್ತುಂಡಲ ಕಮೆಂಟ್ ಡ್ ಪನ್ಲೆ ದಯಮಲ್ತ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ ಉಂದು ಫ್ರೀ ಚಾನಲ್.